ಏರ್ ಅಪರಾಧಿ ಅವು ಜನಕ್ಲೆಲ್ಲ ಪಿಕ್ಚರ್ ಗೊತ್ತಾವಡು ಎಂಗ್ಲೆಗಂತೂ ಗೊತ್ತುಂಡು. ಮಸ್ತ್ ಕನ್ಫ್ಯೂಸಿಂಗ್ ಲೈಕ್ ಸ್ಟಾರ್ಟಿಂಗ್ ಫುಲ್ ಕನ್ಫ್ಯೂಸ್ ಮಂದಿ ಪೇರು ಏರ್ ಅಂತ ಕಾತೊಂದು ಪರ್ ಎಣ್ಣೆ ನನಗೆ ವಿಲ್ ಬಿ ಲೈಕ್ ಮೈಂಡ್ ಬ್ಲೋಯಿಂಗ್ ಇತ್ತು. ಸೊ ಗ್ರೇಟ್ ಅಟೆಂಪ್ಟ್. ನೀವು ಕೂತ ಸೀಟಿಂದ ಅಲ್ಲಾಡಕ್ಕೆ ಬಿಡೋದಿಲ್ಲ ಮೂವಿ, ಯಾಕಂತೇಳಿ ಅಷ್ಟು ಸಸ್ಪೆನ್ಸ್ ಥ್ರಿಲ್ಲರ್ ಇಟ್ಟಿದ್ದಾರೆ. ಯಾರು ಅಪರಾಧಿ ಅಂತ ಕಡೆವರೆಗೂ ಅದನ್ನು ಹೋಲ್ಡ್ ಮಾಡುವಂಥ ಕೆಪಾಸಿಟಿ ಮೂವಿಗಿದೆ. ಕನ್ನಡದಲ್ಲಿ ಬಂದಂಥ ವಿಭಿನ್ನ ಚಿತ್ರ. ಪ್ರಶಾಂತ್ ಕಲ್ಲಡ್ಕ ಅವರು ಪ್ರಥಮ ಒಂದು ನಿರ್ದೇಶನದಲ್ಲಿ ಯಶಸ್ವಿಯಾಗಿದ್ದಾರೆ. ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತ ತೊಳು ಪ್ರೇಕ್ಷಕರಿಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನಿಯಾನು ಕುಟ್ಲದ ಭಾರತ್ ಸಿನಿಮಾ ಬೈದೆ ಇಡೀ ದಯ ಬೈದೆ ಅಂತ ಬಂದಾಗ ಬಹುನಿರೀಕ್ಷಿತ ಅಪರಾಧಿ ನಾನಲ್ಲ ಈ ಸಿನಿಮಾ ಇನ್ನು ಬಿಡುಗಡೆ ಒಂದುಂಡು. ಸಿನಿಮಾದ ಫಸ್ಟ್ ಡೇ ಫಸ್ಟ್ ಶೋ ಸಿನಿಮಾ ತೂಯರ ಅಂಚನ ಜನಕಲ ಅಭಿಪ್ರಾಯ ತೆರಿಪಾಯರೆ ಬೊಕ್ಕ ದೆತ್ತೊನ್ನರೆ ಇಂಕುಲಿ ನೀಡಿಗೆ ಬೈದ ತೂಕ ಈ ಸಿನಿಮಾ ತೂಯಿನಂಚಿನ ವೀಕ್ಷಕರಿ ಸಿನಿಮಾದ ಬಗ್ಗೆ ದಾದ ಬಂದ್ಪೇರೆ ಹಾಕ್ಲಿಕ್ಕೆ ಸಿನಿಮಾ ಇಷ್ಟ ಆಪುಂಡ ಇಷ್ಟ ಆಪುಜ ದಾದ ಅಭಿಪ್ರಾಯ ತೆರಿಪವೇರ್ ಈ ವಿಡಿಯೋ ತೂಯರ್ಲರ್ ಬಲೆ ಪಿಕ್ಚರ್ ಭಾರಿ ಶೋಕಿತ್ತು. ಸೆಕೆಂಡ್ ಹಾಫ್ ಅಂತೂ ಇದಕ್ಕೆ ಸೀಟೆಡ್ ಫುಲ್ ಅಂಟದು ಒಂಡ ದಾದಾಪು ಒಂಜಿ ಕ್ಯೂರಿಯಾಸಿಟಿ ಎಡ್ಡೆ ಥ್ರಿಲ್ಲರ್ ಮೂವಿ. ಮಗ ನಮ್ಮ ಅರ್ಜುನ್ ಕಾಪಿಗಾಡಿನ ಆ್ಯಕ್ಟಿಂಗ್ ಅಂತೂ ಕ್ಲಾಸ್ ಮಾತೆಲ್ಲ ಎಡ್ಡೆ ಮಲ್ದೇರು ಐಟ್ ಅರ್ನ ಹೀರೋ ಕ್ಯಾರೆಕ್ಟರ್ ಅರ್ನ ಆಡ್ತೀನಿ ಅರ್ನ ಆ್ಯಕ್ಟಿಂಗ್ ಪೂರ ಪಾಸ್ ಆತನ ಒಕ್ಕ ಶೋಕು ಒಂದು ಸ್ಟೋರಿ ವೈಸ್ ಪೂರ ಮಸ್ತ್ ಎಡ್ಡೆತ್ತನು. ರಿಯಲಿ ಗುಡ್ ಫಿಲ್ಮ್, ಡಿಫ್ರೆಂಟ್ ಫಿಲ್ಮ್. ನಮ್ಮ ಈ ತಂಗಿ ತೊಗೊಂತಿನ ಫಿಲ್ಮ್ ಡಿಫ್ರೆಂಟ್ ಆದುಂಡು ಥ್ರಿಲ್ಲರ್ ಫಿಲ್ಮ್ ಪೂರೆಲ್ಲ ತೂಲೆ ಶೋಕದ ಮೂವಿ. ಅಪರಾಧಿ ನಾನಲ್ಲ ಭಾರಿ ಲೈಕ್ ದ ಪಿಕ್ಚರ್. ಮಾತೆರ್ನಲ್ಲ ಮೆಚೂರ್ ಆ್ಯಕ್ಟಿಂಗ್ ಎಡ್ಡೆ ಮಂದಿರು ಮಾತೆಲ್ಲ ಟಾಕೀಸಿಗೆ ಬತ್ತೆ ತೂದು ನಮ್ಮ ಡೈರೆಕ್ಟರಿಗೆ ಸಪೋರ್ಟ್ ಮನ್ಪುಲೆ. ಸೂರಜ್ ಲೈಕ್ ಉಂಡು ಭಾರಿ ಫಸ್ಟ್ ಕ್ಲಾಸ್ ಸ್ಟೋರಿ ಎಡ್ಡೆ ಉಂಡು. ಸುರುದ್ದು ಲಾಸ್ಟ್ ಮುಟ್ಟಲ್ಲ ಎಂಡಿಂಗ್ಲ ಫ್ಯಾಂಟಾಸ್ಟಿಕ್ ಫಸ್ಟ್ ಕ್ಲಾಸ್ ಎಡ್ಡೆ ಅದನ್ನು ಮಾತ ಆ್ಯಕ್ಟಿಂಗ್ ಎಡ್ಡೆ ಉಂಡು, ಕತೆ ಎಡ್ಡೆ ಉಂಡು, ಶೋಕಾತನು ಪುರ್ಲಾತನು ಬೆಸ್ಟ್. ಅದು ಮಾತೆರ್ನಲ್ಲ ಆನಂದ ಎತ್ತು ಮಾತೆರ್ನಲ್ಲ ಬರ್ ಶೋಕಾದ ಎಡ್ಡೆ ಅದು ಕತೆ ಎಡ್ಡೆ ಎಡ್ಡೆ ಚಿತ್ರ ಒಂಜಿ ಕ್ಷಣ ಕ್ಷಣಲ ನನದಾದ ನಿರೀಕ್ಷೆ ಮಲ್ಪುನಂಚಿನ ದೃಶ್ಯಗಳು ಒಂಜಿ ಕುಟುಂಬ ಸಮೇತವಾದ ಒಂಜಿ ಬತ್ತದ ತೂವೋಡಾಯಿನಂಚಿನ ಚಿತ್ರ ಯಶಸ್ಸಾವಡು. ಫಿಲ್ಮ್ ಭಾರಿ ಎಡ್ಡೆ ಆತನು, ಭಾರಿ ವಿಭಿನ್ನವಾಯಿನ ಸ್ಟೋರಿ. ಮಾತೆಲ್ಲ ಅಪರಾಧಿ ಆತಂದು ಒಂಜಿ ಸ್ಟೋರಿ ನೈಟ್ ತೋಜ್ಪಾದ ಭಾರಿ ಎಡ್ಡೆ ಸೂಪರ್ ಹಿಟ್ ಆವಡ್ದು ಮಾತೆಲ್ಲ ವಿಷಯ ಮಸ್ತ್ ಕನ್ಫ್ಯೂಸಿಂಗ್ ಲೈಕ್ ಸ್ಟಾರ್ಟಿಂಗ್ ಫುಲ್ ಕನ್ಫ್ಯೂಸ್ ಮಂದಿ ಪೇರು ಏರ್ ಅಂತ ಕಾತೊಂದು ಪರ್ ಎಣ್ಣೆ ನನಗೆ ವಿಲ್ ಬಿ ಲೈಕ್ ಮೈಂಡ್ ಬ್ಲೋಯಿಂಗ್ ಇತ್ತು. ಸೊ ಗ್ರೇಟ್ ಅಟೆಂಪ್ಟ್. ಸೊ ನ್ಯೂ ಕಾನ್ಸೆಪ್ಟ್ ಐ ಗೆಸ್ ಕೇಸ್ ಮಾತ. ಸೊ ಗುಡ್ ಒನ್ ಸಪೋರ್ಟ್ ಮನ್ಪ್ಲೆ ಎಡ್ಡೆ ಅದನ್ನು ಫುಲ್ ಸಸ್ಪೆನ್ಸ್ ಎಡ್ಡೆ ಭಾರಿ ಲೈಕ್ ಇತ್ತಂಡು ಎಡ್ಡೆ ಇತ್ತು ಪಿಕ್ಚರ್ ಲಾಸ್ಟ್ ಮುಟ್ಟ ಭಾರಿ ಸಸ್ಪೆನ್ಸ್ ಇತ್ತು. ಸೂಪರ್ ಇತ್ತು. ಅಪರಾಧಿ ನಾನಲ್ಲ ಒಂದು ಗಟ್ಟಿ ಕಥೆಯನ್ನು ಹೊಂದಿರತಕ್ಕಂಥ ಒಂದು ಚಿತ್ರ. ಕನ್ನಡದಲ್ಲಿ ಬಂದಂಥ ವಿಭಿನ್ನ ಚಿತ್ರ. ಪ್ರಶಾಂತ್ ಕಲ್ಲಡ್ಕ ಅವರು ಪ್ರಥಮ ಒಂದು ನಿರ್ದೇಶನದಲ್ಲಿ ಯಶಸ್ವಿಯಾಗಿದ್ದಾರೆ. ಪ್ರತಿಯೊಂದು ಅಚ್ಚುಕಟ್ಟಾಗಿ ನಟನೆ ಆಗಿದೆ, ಡೈರೆಕ್ಷನ್ ಆಗಿದೆ, ಲೊಕೇಶನ್ ಚೆನ್ನಾಗಿದೆ. ಸೊ ಎಲ್ಲರೂ ಬಂದು ಅದನ್ನು ಪ್ರೋತ್ಸಾಹಿಸಿ ಅಂತ ವಿನಂತಿಸ್ತಾನೆ. ಮಸ್ತ್ ಇಡ್ಡೆತ್ತಂಡ ವೆರಿ ವೆಲ್ ಎಕ್ಸಿಕ್ಯೂಟೆಡ್ ಅಂಡ್ ವೆರಿ ಯುನೀಕ್ ಕಾನ್ಸೆಪ್ಟ್ ಅಂದು ಪನ್ನೊಲಿ ಮಸ್ತ್ ನಮ್ಮ ಮ್ಯಾಂಗ್ಳೂರ್ದನೇ ಒಂದು ಬಾರಿ ಶೋಕದ ಪ್ಲೇಸಸ್ ಪೂರ ಕ್ಯಾಪ್ಚರ್ ಮಾಡಿದ್ದಾರೆ. ಮಸ್ತ್ ಶೋಕ್ ಅದನ್ನ ಬಗ್ಗೆ ಅಣ್ಣನ ಮೂವಿ. ಸೊ ಎಂಕೊಂಚೂರು ಜಾಸ್ತಿನೇ ಖುಷಿ ಉಂಡು. ಸೊ ಆಲ್ ದ ಬೆಸ್ಟ್. ಬಾರ್ ಶೋಕ್ ಆತನ ಮೂವಿ. ನಮ್ಮ ಆ್ಯಕ್ಟಿಂಗ್ ಬಂಡ ಮಾತಿರ್ನಲ್ಲಿ ಆ್ಯಕ್ಟಿಂಗ್ ಪ್ರತಿಯೊಬ್ಬರ ಆ್ಯಕ್ಟಿಂಗ್ ಸೂಪರ್ ಆತನು. ಮಾತಿರಲ್ಲ ಬತ್ತ ಮೂವಿ ಇದ್ದಿಲ್ಲಿ ಮಸ್ತ್ ಎಂಜಾಯ್ಮೆಂಟ್ ಮನ್ಪಾರು. ಸಸ್ಪೆನ್ಸ್ ಆದುಂಡು ಸ್ಟೋರಿ ಪೂರ. ಅರ್ಜುನ್ ಅಣ್ಣನ ಅವಾರ್ಡ್, ನಮ್ಮ ಅನುಪ್ ಸಾಗರ್ನ ಅವಾರ್ಡ್, ಮಸ್ತ್ ಜನ ಎಡ್ಡೆ ಆ್ಯಕ್ಟರ್ ಮಂದಿರು ಮಾತಿರಲ್ಲ ತುಲಿ. ಆಲ್ ದ ಬೆಸ್ಟ್. ಒಳ್ಳೆ ಫಿಲ್ಮು. ಮಂಗಳೂರಿನ ಆ್ಯಕ್ಟರ್ನವರು ಕನ್ನಡದಲ್ಲಿ ಫಸ್ಟ್ ಟೈಮ್ ಇಂಥ ಒಂದು ಫಿಲ್ಮ್ ತೆಗಿದ್ದಾರೆ ಅಂತ ಹೇಳ್ಬೋದು. ತುಂಬ ಸಾಮಾಜಿಕವಾಗಿ ಎಲ್ಲ ಕ್ಯಾಟಗರಿಯವರಿಗೆ ಅದರಲ್ಲಿ ಸಂದೇಶಗಳಿವೆ. ಎಲ್ಲರೂ ನೋಡ್ಬೇಕಾದಂಥ ಫಿಲ್ಮ್. ಸೂಪರ್ ಸೂರಜ್, ಸೂಪರ್ ಕನ್ನಡ ಪಿಕ್ಚರ್ ಅಂತ. ಈ ಪಿಕ್ಚರ್ ಪನ್ಪಿನಾನು ನಮ್ಮ ತುಳುನಾಡದ ಜವನಿಯರು ಸೇರಿದ ಮಲ್ದಿರಿ. ಇವನ್ ಅರ್ಜುನ್ ಕಾಪಿಕಾಡು ಅವಡು, ಅರ್ಜುನ್ ಕಾಜೆ ಅವಡು, ಅನುಪ್ ಸಾಗರ್ ಅವಡು ಬ್ರಿಲಿಯಂಟ್ ಆ್ಯಕ್ಟಿಂಗ್ ಮಲ್ದಿರಿ. ಮಾತಾಕ್ಲು ಕೊಡ್ತೀನಿ ಅಂಜನ ಪಾತ್ರಕ್ಕೆ ಜೀವ ಕೊಡ್ತೀರಿ. ಅಂಚಂದುಪ್ಪನಾಗ ನನ್ನದಾದ ಅಪ್ಪನು ಏರ್ನ ಅಪರಾಧ ಅಪರಾಧಿ ನಾನಲ್ಲ ಪನ್ಪಿನ ಪಾತ್ರಗೆ ಏರ್ ಅಪರಾಧಿ ಅವು ಜನಕ್ಲೆಲ್ಲ ಪಿಕ್ಚರ್ ಗೊತ್ತಾವಡು ಎಂಗ್ಲೆಗಂತೂ ಗೊತ್ತುಂಡು. ಭಾರಿ ಸೊಕ್ಕು ಮಲ್ದಿಲ್ಲ ಇವಂತದ್ದು ಪನ್ಪುಂಡು ಜನಕಲ್ದ ತುಳುನಾಡದ ಜನಕ್ಕಳು ಸಪೋರ್ಟ್ ಮಾಡ್ಲಿ ಅಂಚ ಕನ್ನಡ ನಾಡದ ಮಾತ ಜನಕ್ಕಳು ಬಂದು ತೂಲೆ ಬಂದು ಅಂಕೆ ಭಾರಿ ಶೋಕ್ ಆತನು. ಭಾಳ ಒಂದು ಒಳ್ಳೆಯ ಮೂವಿ. ಯಶವಂತ್ ಕಲ್ಲಡ್ಕ ಅವರು ಮೊದಲನೇ ಸಲ ಡೈರೆಕ್ಟ್ ಮಾಡ್ತಿದ್ದಾರೆ ಅಂತ ಎಲ್ಲೂ ಅನಿಸೋದಿಲ್ಲ, ಯಾಕಂತೇಳಿದ್ರೆ ಅಷ್ಟು ಎಕ್ಸ್ಪೀರಿಯನ್ಸ್ಡ್ ಆಗಿ ಮಾಡಿದ್ದಾರೆ. ಮತ್ತು ನೀವು ಕೂತ ಸೀಟಿಂದ ಅಲ್ಲಾಡಕ್ಕೆ ಬಿಡೋದಿಲ್ಲ ಮೂವಿ, ಯಾಕಂತೇಳಿದ್ರೆ ಅಷ್ಟು ಸಸ್ಪೆನ್ಸ್ ಥ್ರಿಲ್ಲರ್ ಇಟ್ಟಿದ್ದಾರೆ. ಯಾರು ಅಪರಾಧಿ ಅಂತ ಕಡೆವರೆಗೂ ಅದನ್ನು ಹೋಲ್ಡ್ ಮಾಡುವಂಥ ಕೆಪಾಸಿಟಿ ಮೂವಿಗಿದೆ. ಇಡೀ ಮಂಗಳೂರಿನ ಒಂದು ಚಿತ್ರತಂಡಕ್ಕೆ ನಾನು ಅಭಿನಂದನೆ ಸಲ್ಲಿಸ್ತೀನಿ. ಇಂಥ ಒಂದು ಒಳ್ಳೆ ಮೂವಿನ ಕೊಟ್ಟಿದ್ದಕ್ಕೆ ದಯವಿಟ್ಟು ಎಲ್ಲರೂ ಮೊದಲ 2 ವಾರ ಇದನ್ನು ಹೌಸ್ಫುಲ್ ಮಾಡಿ ಈ ಮೂವಿನ ಗೆಲ್ಲಿಸಿ ಇನ್ನಷ್ಟು ಇಂಥ ಒಳ್ಳೆ ಮೂವಿ ಮಾಡಲಿಕ್ಕೆ ಈ ಚಿತ್ರತಂಡಕ್ಕೆ ಇನ್ನಷ್ಟು ಒಂದು ಅವಕಾಶಗಳು ಒದಗಿ ಬರಲಿ ಅಂತೇಳಿ ಎಲ್ಲರಿಗೆ ಶುಭ ಹಾರೈಸ್ತೇನೆ. ಒಳ್ಳೆ ಮೂವಿ, ನೀವು ಕೊಟ್ಟ ದುಡ್ಡಿಗೆ ಯಾವತ್ತೂ ಮೋಸ ಆಗಲ್ಲ. ಪಕ್ಕಾ ಪೈಸಾ ವಸೂಲ್ ಮೂವಿ. ನೈಸ್ ಮೂವಿ. ಭಾರಿ ಖುಷಿಯಾಣ. ಒಂಜಿ ಸ್ವಸ್ಥ ಸಮಾಜದ ವಾಸ್ತವ ಸ್ಥಿತಿನ ಒಂಜಿ ತೋಜ ಏನಕ್ಕೆ ಐಟ್ ಒಂಜಿ ಮೋರಲ್ ಲಾಸ್ಟ್ ಎಡ್ಡೆ ಒಂಜಿ ಪಿದೈ ಬಂತು.
ಎಡ್ಡೆ 100 ಡೇಸ್ ಬಲಿಪಾಡೊಂದು ಸೂಪರ್ ಫಿಲ್ಮ್. ಒಂದು ನನಗೆ ಅನ್ಸೋದು 100 ದಿನ ಓಡ್ಬೋದು, ಅಷ್ಟು ಒಳ್ಳೆಯದೆ. ಡೈರೆಕ್ಷನ್ ಆಗಲಿ, ಫೋಟೋಗ್ರಾಫ್ ಆಗಲಿ ಎಲ್ಲ ಒಳ್ಳೆ ಆ್ಯಕ್ಟರ್ಸ್ ಉತ್ತಮ ಕೆಲಸ ಮಾಡಿದ್ದಾರೆ. ಆ್ಯಕ್ಚುಲಿ ನನಗೆ ಅನಿಸಿದೆ ಇನ್ನು ಫ್ಯೂಚರಿಗೆ ಒಬ್ಬ ಸ್ಯಾಂಡಲ್ವುಡ್ಗೆ ಒಳ್ಳೆ ಡೈರೆಕ್ಟ್ರು ಸಿಕ್ಕಿದ್ರು ಅಂತ ನನ್ನ ಅನಿಸಿಕೆ. ಟೋಟಲಿ ಸೂಪರ್, ವಂಡರ್ಫುಲ್. ಎಂಡ್ ಆಫ್ ದ ಮೂವಿ ಗೊತ್ತಾಪುಜಿ ದಾದಾಪುಂಡು ಪಂದ್ ಸೊ ಫುಲ್ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಪೂರೆಲ್ಲ ತುಲೆ ಮಸ್ತ್ ಎಡ್ಡುಂಡು. ಸೂಪರ್ ಪಿಕ್ಚರ್, ಜನಕ್ಲೆಗ್ ಮಂಡ್ಯಾಲ ಮನ್ಪುನಂಚಿನ ಪಿಕ್ಚರ್. ನನ್ನ ದಾದ ಬರ್ಪುಣು ಪನ್ಪಿನ ಕ್ಯೂರಿಯಾಸಿಟಿ ಮಾತ ಕಾತೊಂದುತ್ತೀರ್. ಸೂಪರ್ ಸಸ್ಪೆನ್ಸ್ ಪಂಡ ಅವೇ ನನ್ನ ದಾದಾಪುಣು ಇಂಚಿನ ಪಿಕ್ಚರ್ ಬೈಜಿ ಅಣ್ಣ ಸೂಪರ್ ಆತನು. ಎಡ್ಡೆತ್ತೇನೆ ಸರ್, ಭಾರಿ ಎಡ್ಡೆತ್ತೆ. ಅಂದ್ರೆ ನಮ್ಮ ಗೆಸ್ ಬಂದ್ ಲಗೇಜ್ ಬೇರೆ ಬೇರೆ ಟರ್ನ್ ಒಂದು ಡಿಫ್ರೆಂಟ್ ಆದ ಉಂಟು ಆ್ಯಕ್ಚುಲಿ. ಎಡ್ಡೆತ್ತನ ಪಿಕ್ಚರ್ ಬೆಸ್ಟ್ ಸ್ಟೋರಿ ಬೊಕ್ಕ ಸಸ್ಪೆನ್ಸ್ ಖುಷಿ ಆತಂಡೆ ಬೊಕ್ಕ ಜನಕ್ಲೆ ಒಂಜಿ ಮೆಸೇಜ್ ಮಾತ್ರ ಎಡ್ಡೆ ಸ್ಟೋರಿ. ಸೂಪರ್ ಮೂವಿ ಎಡ್ಡೆ ಆತನ ಖುಷಿ ಆಪನ್ ತೂಯರೆ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಒಳ್ಳೆ ಸಿನಿಮಾ, ದಯವಿಟ್ಟು ಎಲ್ಲರೂ ಬಂದು ನೋಡಿ. ಸೂಪರ್ ಅಲ್ಲ ಸೂಪರ್ ಬಾರಿ ಶೋಕ್ ಇತ್ತನು ಮಸ್ತ್ ಶೋಕ್ ಇಷ್ಟ ಒಂಜಿ ಮತ್ತು ಪತ್ತಿನ ಅಂಚಿನ ಮತ್ತು ಒಂಜಿ ಕಾನೂನು ಬರೋಡು ವಕೀಲರ್ನ ಮತ್ತು ಖುಷಿ ಸಮಯ ಪಿಕ್ಚರ್ದು ಬಂದೆ ಕನ್ನಡ ಪಿಕ್ಚರ್ದು ತೀನಿ ಭಾರಿ ಖುಷಿಯಾನೆ ಎಂಗೆ. ಥ್ಯಾಂಕ್ ಯು. ಮಸ್ತ್ ಎಡ್ಡೆತ್ತನ್ ಸ್ಟಾರ್ಟಿಂಗ್ ಎಂಡಿಂಗ್ ಮುಟ್ಟಲ್ಲ ಇಂಕುಲು ಫುಲ್ ಕ್ಯೂರಿಯಸ್ ಆದಿತ್ತ. ಮಸ್ತ್ ಎಡ್ಡೆತ್ತನ್ ಯೂನಿಕ್ ಸ್ಟೋರಿ ಮಸ್ತ್ ಎಡ್ಡೆ ಭಾರಿ ಖುಷಿಯಾನೆ. ನೈ ಸ್ಟೋರಿ, ಗುಡ್ ಡೈರೆಕ್ಷನ್, ಮಾತ ಆ್ಯಕ್ಟರ್ನ ಕುಲ್ಲ ಎಡ್ಡೆ ಆ್ಯಕ್ಟ್ ಮಾಡಿದ್ದಾರೆ ಪುಡವರ ತೂಲಿ ಭಾರಿ ಎಡ್ಡೆ ನನರ ತೂಲಿ ಟೋಟಲ್ ಅದು ಸೂಪರ್ ಆತ್ ಎಡ್ಡೆ ಪೂರ ಸಸ್ಪೆನ್ಸ್ ಆಯ್ತು ಏನು ಎಡ್ಡೆ ಆಯ್ತು. ಬ್ಯೂಟಿಫುಲ್ ಸ್ಟೋರಿ ಎಂಕ್ ಭಾರಿ ಖುಷಿ ಆಂಡೆ ಆನ್ ಬೀಯಿಂಗ್ ಅ ಪಾರ್ಟ್ ಆಫ್ ದ ಟೀಮ್ ಐ ಆಮ್ ವೆರಿ ಹ್ಯಾಪಿ ದ ಮೂವಿ ಹ್ಯಾಸ್ ಕಮ್ ಬ್ಯೂಟಿಫುಲಿ. ಬಕ್ಕ ಸ್ಟೋರಿ ಭಾರಿ ಶೋಕ್ ಉಂಡು ಒಂಜಿ ಯುನೀಕ್ ಮೂವಿ ಆ್ಯಕ್ಚುಲಿ. ಥ್ಯಾಂಕ್ ಯು. ಸೂಪರ್ ಪಿಕ್ಚರ್ ಮಾತೆಲ್ಲ ಬತ್ತು ತೂಪಿಲಕೊಂಡು ಕುಟುಂಬ ಸಮೇತ ಬತ್ತು ತೋರ್ಲೆ ಮಾತೆಲ್ಲ ಬರೋದು ಪೂರ ಸಪೋರ್ಟ್ ಮಾಡ್ಬೋದು ಡೈರೆಕ್ಟರೇ ಪೂರ ಇದು ಸೂಪರ್ ಆಯ್ತು. ಭಾರಿ ಶೋಕದ ಪಿಕ್ಚರ್ ತುಳು ನಮ್ಮ ಕುಡ್ಲದ ಕುಲ್ದೇನ ಪಿಕ್ಚರ್ ಬಂದು ಕನ್ನಡ ಬಂದು ಇಟ್ಟ ಪಿಕ್ಚರ್ ಎಡ್ಡೆ ಇಟ್ಟ ಅವರು ಭಾರಿ ಶೋಕದ ಎಡ್ಡೆ ಆ್ಯಕ್ಟಿಂಗ್ ಪೂರ ಬಂದು ಸಸ್ಪೆನ್ಸ್ ಸ್ಟೋರಿ ಭಾರಿ ಶೋಕ್ ಉಂಟು. ಮಾತೆಲ್ಲ ಪೋದು ತೂಪು ನಂಚಿನ ಫ್ಯಾಮಿಲಿ ಸ್ಟೋರಿ ಎಡ್ಡೆ ಮಾತೆಲ್ಲ ಆ್ಯಕ್ಟಿಂಗ್ ನಂಚಿನ ಮಾತೆಲ್ಲ ಭಾರಿ ಶೋಕ್ ಮಾಡ್ತಾರೆ. ಒಳ್ಳೆ ಡೈರೆಕ್ಷನ್ ಒಳ್ಳೆಯದಾಗಿದೆ, ಒಳ್ಳೆ ಮೂವಿ, ಒಳ್ಳೆ ಆ್ಯಕ್ಟರ್ಸ್ ಎಲ್ಲ ಸೂಪರ್ ಮಾಡಿದ್ದಾರೆ. ಒಳ್ಳೆ ಸಸ್ಪೆನ್ಸ್ ಆಗಿ ಉಂಟು, ಒಳ್ಳೆ ಸೂಪರಾಗಿ ಎಲ್ಲ ಫ್ಯಾಮಿಲಿ ನೋಡುವಂಥ ಸ್ಟೋರಿ. ಇದೆಲ್ಲ ಈಗಿನ ಕಾಲದಲ್ಲಿ ನಡೆಯುವಂಥ ಸ್ಟೋರಿ. ಎಲ್ಲರೂ ಬಂದು ನೋಡಿ ಎಲ್ಲ ನಮ್ಮ ಈ ಫಿಲ್ಮ್ಗೆ ಸಪೋರ್ಟ್ ಮಾಡಿ. ಎಡ್ಡೆ ಆತಂಡು ಪಿಕ್ಚರ್ ಎಂಕ್ಲೆ ನಿಲ್ಲಲ್ಲ ಶೂಟಿಂಗ್ ಆತನು ಬೊಕ್ಕ ನಮಗೆಲ್ಲ ಇಡು ಆ್ಯಕ್ಟ್ ಮಂತದ್ದು ಅಡ್ಡೆರಡು ನಮ್ಮ ಶೂಟಿಂಗ್ ಆತ ನಾವು ಎಂಕ್ಲ 5 ದಿನ ಕಾತೋ ಅಂತ ಮಾತೆರ್ಲ ಎಡ್ಡೆ ಮಂತದೇರು 100 ದಿನ ಬಲಿಪಾಡು ಮಾತೆರೆಗ್ಲ ಎಡ್ಡೆ ಆಡಿ. ಆ್ಯಕ್ಟಿಂಗ್, ಸ್ಟೋರಿ, ಮ್ಯೂಸಿಕ್ ಎಲ್ಲ ಒಳ್ಳೆಯದಾಗಿದೆ, ಯಾವುದೂ ಇದರಲ್ಲಿ ಕಂಪ್ಲೇಂಟ್ಸೇ ಇಲ್ಲ. ವೆರಿ ನೈಸ್ ಮೂವಿ, ಗುಡ್ ಮೂವಿ. ಸೋಷಿಯಲ್ ಮೆಸೇಜ್ ಇರ್ತೇನೆ ಮಾತೆಲ್ಲ ತೂಲೇ ಸಪೋರ್ಟ್ ಮಾಡ್ತೆ. ಭಾರಿ ಶೋಕ್ ಪಿಕ್ಚರ್ ಸೂಪರ್ ಅದು ಭಾರಿ ಎಡ್ಡೆ ದ ಮೂವಿ ಪೂರ ಬಲೆ ತುಲೆ ಸೂಪರ್ ಆತಂದು ಎಡ್ಡೆ ಪಿಕ್ಚರ್. ಶೋಕ್ ಆಗ್ತಿಂಡು ಬುಕ್ಕ ಮಸ್ತ್ ಎಡ್ಡೆಲ್ಲ ಆಗ್ತಿಂಡು. ಚಲನಚಿತ್ರ ಒಳ್ಳೆ ಮೂಡಿ ಬಂದಿದೆ, ಆ್ಯಕ್ಟ್ರೆಸ್ ಎಲ್ಲ ಒಳ್ಳೆ ಆ್ಯಕ್ಟ್ ಮಾಡಿದ್ದಾರೆ ಮತ್ತು ಒಂದು ಎಕ್ಸಿಸ್ಟಿಂಗ್ ಸ್ಟೋರಿ ಇದೆ ಒಂದೊಂದು. ಇದರಲ್ಲಿ ಬೋರೊಂದು ಕಾಣಲಿಲ್ಲ. ಇದು ಚಲನಚಿತ್ರ ತುಂಬ ಯಶಸ್ಸಾಗಲಿ ಒಳ್ಳೆಯದಾಗಲಿ ಅಂತ ಹೇಳಿ ಎಲ್ಲರೂ ನಾನು ಅಪರಾಧಿ ನಾನಲ್ಲ ಮಸ್ತ್ ಎಡ್ಡುಂಡು ಪಿಕ್ಚರ್ ತೂಲೆ ಲಾಸ್ಟ್ ಮುಟ್ಟಲ್ಲ ಕ್ಯೂರಿಯಾಸಿಟಿ ಇರೆಗ್ ಉಪ್ಪುಣೆ ಮಸ್ತ್ ಎಡ್ಡೆ ಮಲ್ದೇರು ಮತ್ತೆಲ್ಲ ಥಿಯೇಟರ್ ಬತ್ತೂಲೆ ಮೂವಿ ಸೂಪರ್ ಇತ್ತು ಬಕ್ಕ ಪೂರ ಕುಂಜೆಗ್ ಸಪೋರ್ಟ್ ಮನ್ಪ್ಲೆ ಬಕ್ಕ ನಮ್ಮ ಪಂಡ ಒಂಜಿ ಬೋರ್ ಬಂದಿಜ್ಜಿ ಪೂರ ಒಂಜಿ ಕ್ಯಾರೆಕ್ಟರ್ ಇಂಟ್ರೆಸ್ಟ್ ಬಂದುಂಟು ಬೆಂಚ ಬೇತೆ ಮೂವಿಗೆ ಸಪೋರ್ಟ್ ಅನ್ಪ ನೆಕ್ಸ್ಟ್ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಇಲ್ಲ ಸೂಪರ್ ಆ್ಯಕ್ಟಿಂಗ್ಲ ಸೂಪರ್ ಖುಷಿ ಅಂಡ ಲಾಸ್ಟ್ ಮುಟ್ಟ ತೂವಲಿ ಏರು ತೂವಲಿ ಮಸ್ತ್ ಶೋಕ್ ಇತ್ತು ಪಿಕ್ಚರ್ ಅಂಚೆನೆ ನಾನಲ್ಲ ಪಿಕ್ಚರ್ ಮನ್ಪ್ಲೆ ಅಪರಾಧಿ ನಾನಲ್ಲ ಅನ್ನಂದಪ್ಪ ದಯಮಾಡಿ ಬೊಕ್ಕ ಅಪರಾಧಿ ಸಾನೋಡು ಇಂಗ್ಲೆಂಡ್ ಉಂತಾರೆ ಅಲ್ಲಿ ಪಿಕ್ಚರ್ ಎಡ್ಡಂಡು ಭಾರಿ ಶೋಕಾಂಡು ಯಾನೆಲ್ಲ ಅಭಿನಯ ಮಂತ ಈ ಸಿನಿಮಾಡು ಬೊಕ್ಕ ಜನಕ್ಲೇನು ಕುಲ್ಲ ಉಂಡು ಈ ಸಿನಿಮಾ. ಪ್ರತಿ ಒಂಜಿ ಪಾತ್ರೋಲ್ಲ ಪ್ರತಿ ಒಂಜಿ ಸೀನ್ಲ ಕತೆ ಹಂಚಂಡು ಬೊಕ್ಕ ಪ್ರಶಾಂತ್ ಕಲ್ಲಡ್ಕ ಎಂಕಲ್ನ ಆತ್ಮೀಯರು ಪ್ರಶಾಂತ್ ಕಲ್ಲಡ್ಕ ಇತ್ತೆ ಯಶಂತ್ ಕಲ್ಲಡ್ಕಾರು ನಾನು ಎಂಕಲ್ ಪ್ರಶಾಂತ್ ಅಂದಿಲೆಪ್ಪುಣಿ ಪಚ್ಚಣ್ಣೆ ಅಂದಿಲೆಪ್ಪುಣಿ ಅರ್ನ ನಿರ್ದೇಶನ ಆರು ಎಂಕ್ ಅಸೋಸಿಯೇಟ್ ಆದ ಸುಮಾರು ಪಿಕ್ಚರ್ ಅರ್ನೊಟ್ಟಿಗೆ ಯಾಕೆ ಮಂದೇನು ಅರ್ನ ಶ್ರದ್ಧೆ ಅರ್ನ ಒಂಜಿ ನೀಯತ್ತುಂಡತೆ ಒಂಜಿ ಕಂಟಿನ್ಯೂಟಿನ ಫಾಲೋ ಮನ್ಪುಣ ಅವು ಪೂರ ಹರಡ ಕಲ್ಪೋಡು ಹರಡ ಎಡ್ಡೆ ಒಂದು ಸಿನ್ಸಿಯರ್ ಆರು ಅಂಚಾದ ಅರೆಗೆ ಈ ನಿರ್ದೇಶನ ಮನ್ಪುಣ ಆತು ಬಂಗನ್ ತೋಜಂದು ತೋಜನ್ ದಯಪಡ ಕೊಂಜಿಂಚಿನ ಬಂದಾಗ ನಮ್ಮ ಮಾತೆರ್ಲ ತುಳುನಾಡ್ದ ಎಡ್ಡೆ ಕಲಾವಿದರನ್ನು ಪಾಡ್ದೇರು ಅರ್ಜುನ್ ಕಾಪಿಕಾಡ್ ಅವಡು ಅರ್ಜುನ್ ದೇವ್
ಮತ್ತು ನನ್ನ ಅರ್ಜುನ್ ಖಜೆ ಅವಾರ್ಡು ಮತ್ತು ನಮ್ಮ ಅನುಪ್ ಸಾಗರ್ ಅನುಪ್ ಸಾಗರ್ ಶೋಭರಾಜ್ ಮಾತೆಲ್ಲ ಪ್ರಮೋಷನ್ ಟ್ರೆಂಡ್ ಬಾರ್ದಿರ್ ಬಿಡ ಅವು ಒಂಜಿ ಬಾರಿ ಬಲ ಬೈದಲೆಕ್ಕ ಆತಂದವಳು ಯಾನ್ ಆ ಜಾಗ ಹಿಡ್ಕೊಂಡು ಹೆಂಗೆ ಬಲ ಬೈದು ಅಂದ ಅಂಚೆ ಅದು ಎಡ್ಡೆ ಬೈದು ಅಂದರೆ ಸಿನಿಮಾ ಮಾತೆಲ್ಲ ತೂಲೆ ಒಕ್ಕ ಲೊಕೇಶನ್ಲ ಪೂರ ಅಂಚೆನೆ ನಮ್ಮ ಬೆಂಜನ ಬದಾವು ಅವು ಗೊತ್ತಾಗ್ಬಿಟ್ಟು ಜನಗಳಿಗೆ ಗೊತ್ತಾಗ್ಬಿಟ್ಟು ಹೆಂಗೆ ಗೊತ್ತು ದಯಪಂಡ ಲೊಕೇಶನ್ ಪೂರ ಕೆಲವು ಮಂತು ಕೊಡ್ತೀನಿ ಯಾನ್ ಅರೆಗ ಅಂಚೆ ಅದು ಹೆಂಗೆ ಭಾರಿ ಹೆಮ್ಮೆ ಭಾರಿ ಖುಷಿ ಆರಡ ಅಂಚೆ ಅದು ಪಿಕ್ಚರ್ ಎಡ್ಡೆ ಅವಡು ಯಶಸ್ವಿ ಅವಡು ನಿರ್ಮಾಪಕರಿಗೆ ಪಾಡ್ದಿನ ಕಾಸು ದಯಮಲ್ತದು ಬರಡು ಬಡ್ದೆ ಅಂತ ದೇವರ ನಟನುವೆ ಜನಕ್ಕಳು ಮಾತೆಲ್ಲ ಬರ್ತದ್ದು ಅಪರಾಧಿ ನಾನಲ್ಲ ತೂಲೆ ಕತೆನು ಸಿನಿಮಾ ತೂಯ್ಬೇಕು ಎರಡಲ್ಲ ಪನೊಚ್ಚಿ ನಿಖಲ್ನೊಲೆ ಎಪ್ಪಾಡು ಪಿಕ್ಚರ್ ಎಡ್ಡುಂಡು ಮನ್ಲಿ ನಮಸ್ಕಾರ ತುಯರತೆ ಒಂದು ಅಪರಾಧಿ ನಾನಲ್ಲ ಇನಿ ಜುಲೈ 3ನೇ ತಾರೀಕಿಗೆ ಬಿಡುಗಡೆ ನಂಚಿನ ಸಿನಿಮಾದ ಫಸ್ಟ್ ಡೇ ಫಸ್ಟ್ ಶೋತ ಜನಕ್ಕಲ ಅಭಿಪ್ರಾಯ ಸಿನಿಮಾ ತೋದು ಇತ್ತ ಜನಕ್ಕಲು ಪಿದೈ ಬತ್ತಿನ ಆತ್ರೆ ಅರ್ಜುನ್ ಕಾಪಿಕಾಡ್ ನವೀನ್ ಡಿ ಪಾಟೀಲ್ ಅನೂಪ್ ಸಾಗರ್ ತಿಮ್ಮಪ್ಪ ಕುಲಾಲ್ ಮಸ್ತ್ ಕಲಾವಿದರನಕುಲು ಈ ಸಿನಿಮಾಡ ಅಭಿನಯ ಮಂದಿರು ಈ ಸಿನಿಮಾ ನಿರ್ಮಾಣ ನಿರ್ದೇಶನ ಮಂದಿನಕುಲು ಪೂರ ನಮ್ಮ ತುಳು ತಕುಲೆ ಇನ್ನಿಡ್ದಿಂಚ ಕರ್ನಾಟಕದಾದ್ಯಂತ ಈ ಸಿನಿಮಾ ಬಿಡುಗಡೆ ಒಂದನ್ನು ನಿಖಿಲ ಕೈತಲ್ದ ಥಿಯೇಟ್ರಿಗೆ ಬೋದು ಸಿನಿಮಾ ಅಂತೂಲೆ ಒಂದು ಇನ್ನಿತ ವೀಡಿಯೋ ಅದಿತ್ತನ ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋ ಲೈಕ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ಕುಡಂಜಿ ವೀಡಿಯೋ ಕುಡಂಜಿ ಕಲಾವಿದರೊಟ್ಟಿಗೆ ಸಂದರ್ಶನದೊಟ್ಟಿಗೆ ಪಾಡ್ಕಾಸ್ಟ್ದೊಟ್ಟಿಗೆ ನಿಖಿಲೇಂದ್ರ ಬರ್ಪಾಡೆ ಮಾಡೋದು ಒಂದು ಪ್ಲೇ ಬೊಂಬಾಟ್ ಸಿನಿಮಾ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ